ಆದ್ರೆ ನೀವು ಒಂದು ಲಕ್ಕಿ ಟಿಪ್ ಸ್ಪಾನ್ಸರ್ಲ ಮಾಡ್ತೀರಿ. ಸೊ ಪೂರ ಜನ ಸೇರ್ದು ಒಂದು ದೀಪ ಬತ್ತಾಗ ಬಲ್ಲಿ ಪೂರ ಸೇರ್ಲಿ ಪೂರ ಜನಕ್ಕೆ ಬತ್ತಾರೆ ಬತ್ತಿಪ್ಪ ಅಂದದ್ದು ಬಟ್ ಪೂರ ಒಂದು ಕೈ ಪಸಂದು దాటి పుట్టుండా ಸೊಲ್ಮೇಲು ಬತ್ತಿನಗಲಿಗೆ ಅಂಚನೆ ಈ ಒಕ್ಕೂಟ ಪಂಪಿನ ಒಂದು ನಾಯಕ್ ಬೋರ್ಡು ಪಂಪಿನ ಖಂಡಿತ ಪೂರ ಜನ ಒತ್ತೊಂದು ಬೇರೆ ನಾಯಕ್ ಬೋರ್ಡು ಒಂದು ತುಳು ಭಾಷೆ ಆಯ್ತಾ ಎಂಗಲ ಕರ್ನಾಟಕದ ನಟನೆ ಭಾಷೆ ಆವೋಡು ಆಯ್ತು ಒಂಜಿ ಮಾನ್ಯತೆ ತಿಕ್ಕೋಡು ಪನ್ಪಿನ ಒಂಜಿ ಪಾತ್ರ ಮಸ್ತ್ ವರ್ಷಕ್ಕೆ ಏನೊಂದು ಬರೋದುಂಡು ಬಟ್ ಅವನಿಗೆ ಏನೊಂದೇ ಒತ್ತೊಂದು ಅಯ್ಯ ಒಂಜಿ ಅವನ್ ಮಲ್ಪೋಡು ಎಂಗುಲು ಅಂಚನೆ ಎಂಗಲ ಒಂಜಿ ದಕ್ಷಿಣ ಕನ್ನಡ ಗ್ರೇಷನ್ ರೊಡ್ರಿಗಸ್ ಮೈಸೂರು ಇಂಚಿನ ಒಕ್ಕೂಟ ಉಂಡು ಒಕ್ಕೂಟ ಮಾತ್ರ ಇದು ಲಾಭ ಇಂಚಿನ ಒಂದು ಡೈರೆಕ್ಟ್ ಮೂರ್ಬಲ್ಲಿ ವಯರ್ ಅಡ್ಡ ಬರ್ಪುಜಿ ಒಂಜಿ ರೆಡ್ ಪಾತೆ ರಾತ್ರಿ ಮಾತಾಡಲ ನಮಸ್ಕಾರ ಆ್ಯನ್ ಕನ್ನಡ ಪಾತಂಡ ಎಡ್ಡೆ ಪುನಂತ ತೋಜುಂಡು ದಯಪಂಡ ತುಳುಡೆ ಪಾತ್ರಡ ತಪ್ಪಂಡ ಒಂಚೂರು ಅಡ್ಜಸ್ಟ್ ಮಾಡ್ಕೊಂಡೆ ಮೊದಲೇ ಆ್ಯನ್ ಮೈಸೂರದ ಕರಾವಳಿ ಒಕ್ಕೂಟದ ಅಧ್ಯಕ್ಷನಾದೆ 4 ವರ್ಷದ ಮುಂದೆ ದಯಪಂಡ ಎಂಕ್ಲೆಡ್ ಒಂದು ಸುಮಾರು ಒಂದು 17 ಅಸೋಸಿಯೇಷನ್ ಉಂಟು 17 ಅಸೋಸಿಯೇಷನ್ ಮೈಸೂರು ಉಂಟು ವಿವಿಧ ಜಾತಿಯ ವಿವಿಧ ಭಾಷೆಯ ಪಂಡ ಬಂಟು ಸಂಘ ಬಿಲ್ಲವ ಸಂಘ ನವಾಯತ್ ಮುಸ್ಲಿಂ ನವಾಯತ್ ಸಂಘಟನೆ ಬೊಕ್ಕ ಪ್ಯಾರಿ ಅಸೋಸಿಯೇಷನ್ ಕೊಂಕಣಿ ಕ್ರಿಶ್ಚಿಯನ್ ಅಸೋಸಿಯೇಷನ್ BJS ಬೆಚ್ಚ 17 ವಿವಿಧ ಜಾತಿಯ ಬೊಕ್ಕ ಭಾಷೆದ ಸಂಘಟನೆ ಉಂಟು ಐಕ್ ಒಂಜಿ ಎಂಕ್ಲ ಒಂಜಿ ಆಲೋಚನೆ ಮಾಡ್ತಾರೆ ಈಗ ಒಕ್ಕೂಟ ಮಲ್ಪೆರ ಬರಲಿ ಇಂದ ಸೊ ಸ್ಟಾರ್ಟಿಂಗ್ ಏಪ್ರಿಲ್ ಲೆಕ್ಕನೆ ಸ್ಟಾರ್ಟಿಂಗ್ ಮಾತಲ್ಲ ಏಪ್ರಿಲ್ ಲೆಕ್ಕನೆ ಒಂಚೂರು ಅಡಚಣೆಲ್ಲ ಬತ್ತುಂಡು ದಯ ಬೋರ್ಡು ಎಂಕ್ಲ ಮಲ್ಲ ಗ್ರೂಪ್ ಉಂಟು ಎಂಕ್ಲ ದಯಕ್ಕೆ ಸೇರುಡು ಉಂಟು ಬೊಕ್ಕ ಒಂಜೊಂಜಿ ಅಸೋಸಿಯೇಷನ್ ಸೇರಿಯರು ಇತ್ತೆ ನಂಬುಜೀರು ಎಂಕ್ಲ ಮೈಸೂರು ಮತ್ತು ಮೈಸೂರು ಜಿಲ್ಲೆಡು 1 ಲಕ್ಷ ಮಿತ್ ಜನಕ್ಕೂ ಉಂಟು 1 ಲಕ್ಷದ ಮಿತ್ ಪಂಡ ಸುಳ್ಳ್ಯಾಡ್ದು ಕಾರವಾರ ಮನೆ ಗೋವಾ ಬಾರ್ಡರ್ ಆತ ಒಂಜೇ ಸಂಘಟನೆ ಆದ ಕೆಲಸ ಮಾಡ್ತೊಂದಿಲ್ಲ ಬಟ್ ಅಕ್ಲಕ್ಲ ಜಾತಿದ ಅಕ್ಲಕ್ಲ ಉಳ್ಳೇರು ಉಂಟು ಸರ್ ಅಂಚಾದ ದಾನೆ ಆಪುಂಡು ದಾಯಕ್ಕೋಸ್ಕರ ಬೋರ್ಡು ಬಂದಾಗ ಈ ವಿಷಯಡು ರಡ್ಡು ವಿಷಯ ಭಾಳ ಇಂಪಾರ್ಟೆಂಟ್ ಆಪುಂಡು ಒಂಜಿ ಎಂಕಲ್ನ ದಾನೆ ಒಂಜಿ ಬಿಸ್ನೆಸ್ ಇಪ್ಪುಂಡು ಅವು ಡೆವಲಪ್ಮೆಂಟ್ ಮಲ್ಪರ ದಯಮಾಡಿ ಎಂಕಲ್ ಊರು ದಕ್ಲು ಬಂಡ ಒಂಜಿ ಇಲ್ಲು ಕಟ್ಟಡ ಉಂಡು ಆ ಇಂಜಿನಿಯರ್ ಉಂಡು ಎಂಕಲ್ ಊರು ದಕ್ಲು ಒಂಜಿ ಡಾಕ್ಟರ್ ಉಳ್ಳೇರು ಆ ಊರು ದಕ್ಲು ಅಂಚ ಸುಮಾರು ಒಂಜಿ ಇಂದು ಪೋಲಿ ಆಲೋಚನೆ ಮಸ್ತ್ ಮಲ್ಪೋಲಿ ಇಂತೇಳಿ ಬೊಕ್ಕ ನನ್ನ ಒಂಜಿ ದಾನೆ ಬಂಡ ಇಂದು ಏನು ರಾಜಕೀಯ ಎಂಕಲ್ ಈತ್ ಜನ ಮಲ್ಲ ಸಂಘಟನೆ ಸೇರಿದ ಒಂಜಿ ಸಂಘ ಇತ್ತಂಡ ಒಂಜಿ ಒಕ್ಕೂಟ ಇತ್ತಂಡ ರಾಜ್ಯಕ್ಕೆ ದಕ್ಕಲು ಇಲ್ಲಡೆ ಬರ್ಪೇರು ನಂಬುಜಿ ಕೋಡೆ ಎಂಕ್ಲ ಇಲ್ಲಡೆ ಒಂಜಿ MLA ಎಂಕಲ್ನ ಕ್ಷೇತ್ರದ MLA ಬರಂದೇಪೇರು ಇಂಚ ಒಕ್ಕೂಟದ ಅಧ್ಯಕ್ಷ ಆದದ್ದು ಪಂಡದು ಕೇಂದ್ರ ಕೋಡೆಯನ್ನು ಇಲ್ಲಡೆ ಬರ್ತದೆ ಎಂಕ ಬೊಕ್ಕೆ ಕೊರದು ಎನ್ನಟ್ಟು ಅನಸ್ ಮತ್ತು ಬೋಯರು ಸೊ ಅಂಚಾದ ಎಂಕಲ್ನ ರಾಜಕೀಯನೂ ಎಂಕಲ್ ತುಂಬ ಬರಲು ಸಾಧ್ಯ ಉಂಟು ಈ ಎಂಕಲ್ ಒಂಜಾಯಿ ಜಂಡ ಎಂಕಲ್ ಬಂಡ ಒಂದೊಂದು ಗ್ರೂಪ್ ಇತ್ತಂಡ ಆ ಒಂಜಿ ಎಂಕಲ ಜಾತಿ ಎಂಕಲ ಭಾಷೆ ಒಂಜಿ ಗ್ರೂಪ್ ಇಪ್ಪುಂಡು ಪುಂಡ ಇಂದುಂಡತ್ತ ಭಾರಿ ಶಕ್ತಿ ಬರ್ಬೋದು ಈಗ ಏತು ಖುಷಿ ಆಂಡು ಬಂಡ 40 ಸಂಘಟನೆ ಸೇರುವರೆಂದು ಬಂದಾಗ ನಾನು ಫಸ್ಟ್ ಬಂಡನ ಚಾನ್ಸ್ ಯಾನ್ ಬರ್ಪೆ ಅವಕಾಶ ಬರ್ಪಾರ 2 ನಿಮಿಷ ಮಾತಾಡ್ರಂದು ಸೊ ಅಂಚಾದ ಏನು ಅಧ್ಯಕ್ಷರೇ ಮತ್ತು ಸೆಕ್ರೆಟರಿ ಏರು ಉಳ್ಳೇರು ದಯಮಾತು ಒಂದು ಸೇರ್ಲೆ ಮಾತ್ರ ಮಕ್ಕಳನ್ನ ಜಾತಿಗೆ ಅಕ್ಲನ್ನ ಸಂಘಟನೆಗೆ ಮಲ್ಲಕ್ಲೆ ಏರ್ಲ ಕಮ್ಮಿಜ್ಜಿ ಅಕ್ಲಕ್ನ ಲೆವೆಲ್ ಅಕ್ಲಕ್ಕೆ ಮಲ್ಲ ಆಂಡ ಒಂಜಿ ಆಂಡ ಒಂಜಿ ಕೈ ತಿಂಡ ಆ್ಯಂಡ್ ನಿಜವಾದ ಮಾಡ್ಪೆ ಮಾತ್ರ ತಿರುಗುತ್ತೂರ್ಪೇರು ದಯಮಾಡಿ ಎಂಕ್ಲು ಮೂಲ ಮೈಸೂರು ಬೆಂಗಳೂರು ಬತ್ತು ಸೇರಿದ ಎಂಕ್ಲ ಕೆಲಸದ ನಿಮಿತ್ತವಾದ ಅಂಡ ಆ ಊರು ಬಿಡ್ದು ಮೂಲ ಬತ್ತು ಸೇರಿದ ಅಂಡ ದಯಮಾಡ್ತದ ಎಂಕ್ಲೆಗೆ ಏರಾಂಡ ದಾನಿಂದ ತೊಂದರೆ ಕೂಡ ಎಕ್ಸಾಂಪಲ್ ಬಂಡ ಈ ಆಫೀಸರ್ಸ್ಗೆ ಗೌರ್ಮೆಂಟ್ ಆಫೀಸರ್ಗಳು ಏತ್ ಜನ ಏನು ಅಪ್ಪಗ ಒಂಜಿ ಆಫೀಸರ್ನ ತೂಯೆ ಮೀಟ್ ಮತ್ತೆ ಗೊತ್ತಿತ್ತು ನಾನು 6 ಎಂಕ್ಲ ಕುಡ್ಲದಕ್ಲಿಂದ ಗೊತ್ತಿಜ್ಜಿ ಎಂಕ
ಬಟ್ ಆರು ತಿನ್ನಾಗ ಆರು ಮುಂದೆ ಬರ್ತನಾಗ ಐಕ್ಲಾಗ ಭಾರಿ ಖುಷಿ ಅಂಡ ಎಂಚ ಹಾಕೊಂಡು ಬಂಡ ಆರೋಗ್ಯ ತಾನೇ ತೊಂದರೆ ಹಾಕ್ಬಿಡು ಸಂಘಟನೆ ಹೋಗಲಿ ಅವಳು ಅದು ಏರೆಗೆ ಒಂದು ಜಾಗ ಬಿಡು ಸಂಘಟನೆ ಹೋಗಲಿ ಓರೆ 2 ಜನ ಪೋಪನ ಹೊಡೆದು ಏರೆಗೆ ಒಂದು ಸಂಘಟನೆಗೆ ಒಂದು ಜಾಗ ಬಿಡು CS ಐಟು ಈತ ಜನ ಅವ್ರು ಹೋದು ಅಪ್ರೋಚ್ ಮಾಡ್ತಾರೆ ಬಿ ಡಿ ಎಡ್ 100% ಎಂಗ್ಲಿಗೆ ಜಾಗ ತಿಕ್ಕೊಂಡು ಸೊ ಅಂಚಾದ ದಯ ಮತ್ತು ಒದ್ಗಾಲೆ ನನೊಂದು ಸತಿ ಈ ಸಂಘಟನೆಗೆ ಮಾತ್ರ ಸೇರಿದಾಗ ಅಲ್ಲಿ ಬರ್ಪೆ ಅಂತ ಕಾಣೋದು ಬಗ ನಿಕ್ಲು ಮಾತ್ರ ಮೈಸೂರು ಬಲೆ ದಯಮಾರ್ತು ಬಲೆ ಎಂಕ್ಲ ಬಲ್ಲ ಪ್ರೋಗ್ರಾಮ್ ಅಂತಂದುಲ್ಲೋ ಇದು ನೆಕ್ಸ್ಟ್ ಮಂತ್ 27ಗೆ ಒಂದು ಛತ್ರಪತಿ ಶಿವಾಜಿ ಅಂದು ಎಂಕ್ಲ ತುಳುದ ಮಂಡ ಈ ವಿಜಯ್ ಕುಮಾರ್ ಕೋಡಿಬೈ ಡೈರೆಕ್ಷನ್ ಮೂಜಿ ಶೋ ಮತ್ತೊಂದುಲ್ಲೋ 2 ಗಂಟೆಗೆ 4 ಗಂಟೆಗೆ 7 ಗಂಟೆಗೆ ಮೂಜಿ ಶೋ ಅಂದ್ರೆ 2,500 ಜನ ಸೇರಿಸೋದಿಲ್ಲ ಅವಳ ಮಂಟರ ಸಂಘ ಮೈಸೂರು ಒನ್ ಆಫ್ ದಿ ಬೆಸ್ಟ್ ಆಡಿಟೋರಿಯಂ ಐಟ್ ಮಲ್ತದಲ್ಲೋ ಐಕ್ಲ ಸಾಧ್ಯ ಅಂಡ ಬಲೆ ಈ ಜಂಡ ನೆಕ್ಲು ದಾನೆ ಅಂಡ ಮಲ್ತನ ಬಳ್ಳೆ ಎಂಕ್ಲ ಬರ್ಪು ನನ್ನ ಬಂದದ ಮಾತಾಡಲ್ಲ ನಮಸ್ಕಾರ ಥ್ಯಾಂಕ್ ಯು ಸೋಲ್ಮೇಲು ಆರು ಪನ್ಲೆಕ್ಕ ಇಂಕುಲು ಮಸ್ತ್ ವರ್ಷ ತುಳು ಭಾಷೆಗೆ ಮಾನ್ಯತೆ ತಿಕ್ಕೋಡು ಪನ್ಪ ತುಳು ಭವನ ಆವಡು ಪನ್ಪ ಆಪುಜಿ ಈತ ಸಂಘಟನೆ ಸೇರ್ದು ಸರ್ಕಾರದ ಪೋಂಡ ಅಕ್ಕಲು ತುಳು ಭವನ ಪಕ್ಕ ತುಳುಕು ಮಾನ್ಯತೆ ಕೊರ್ಪೆರ ಇಜ್ಜ ಒಂದು ಜೋರು ತಾಟಿ ಬಿಟ್ಟಲೆ ಒಂದು ಸೇರ್ಗ ನೆಕ್ಸ್ಟ್ ಟೈಮ್ ಬಂದಾಗ ತುಳು ಭವನ ಆವಡು ತುಳು ಭಾಷೆಗೆ ಮಾನ್ಯತೆ ಎಲ್ಲ ತಿಕ್ಕೋಡು ಪನ್ಪಿನ ಒಂದು ವಿಚಾರ ಏನು ಪಂಡ್ರೆ ಖುಷಿ ಬಂತು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಇನಿ ದಯವಿಟ್ಟು ಇಂಕುಲು ಎಂಗೆಲ್ಲ ಸೀಟ್ಸ್ ಆಕ್ಯುಪೈ ಮಲ್ಪಲ್ಲಿ ತಿರ್ಬೋದು 27th ತುಳುನಾಡ ಜವಣರ್ನ ಒಂಜಿ ಅಷ್ಟಮಿದ ಐಸಿರ ಪಂಪಿನ ಪ್ರೋಗ್ರಾಮ್ ಬಂಡ್ ಸಂಘದ ಆಡಿಟೋರಿಯಂ ಒಂದುಂಡು 27 ಸೆಪ್ಟೆಂಬರ್ ಕಾಂಡೆ 2 ಗಂಟೆ ಹಿಡಿದು ರಾತ್ರಿ ಒಟ್ಟ ಉಂಡು ನಿಕಲಿಗೆ ಮೋಕ್ಯದ ಒಂಜಿ ಆಮಂತ್ರಣ ಕೊರೊಂದಿಲ್ಲೇರು ಆಯ್ತಾ ಅಧ್ಯಕ್ಷರ ಮೂರು ನಿಕಲು ಪೂರ ಬರೋಡು ಸೇರೋಡು ಪಂಪಿನ ಒಂಜಿ ಸಂದೇಶ ಕೊರೊಂದಿಲ್ಲೇರು ಅಂಚನೆ ಒಂದು ಕಾರ್ಯಕ್ರಮ ಒಂದು ಡ್ರಾಮಾ ಮುಗಿಪಕ್ಕ ಅಂಚನೆ 23rd ಒಂಜಿ ಡ್ರಾಮಾ ಉಂಡು ಯಾನೋರಿಗೆ ಬರೋಲಿ ಅಂತ ಯಾನೋರಿ ಅಂತ ನಿಮ್ಗೆ ಪೂರ ಬರೋಡು ಇನ್ನು ಮಾತೆಲ್ಲ ಬರೋಡು ಇಲ್ಲಿ 23rd ಒಂದು ರವೀಂದ್ರ ಕಲಾಕ್ಷೇತ್ರದ ಅಂಚನೆ ಒಂದು ಡ್ರಾಮಾ ಮುಗಿಪಕ್ಕ ಒಂಜಿ ಲಕ್ಕಿ ಡಿಪ್ ಉಂಡು ಅಂಚೆ ಅದು ಡ್ರಾಮಾ ಮುಗಿಪಕ್ಕ ಇಮಿಡಿಯೇಟ್ಲಿ ಪೋವಡೆ ಒಂಜಿ ಗಲ್ಗೆ ಉಂಟು ಇಮಿಡಿಯೇಟ್ ಕೌಂಟರ್ ಫೈಲ್ ಏರನ್ನ ಪಾಡ್ಲಿ ಜನ ದಯವಿಟ್ಟು ಕೌಂಟರ್ ಫೈಲ್ ಪಾಡ್ಲೆ ನಿಕಲ ಲಕ್ಕಿ ಮಿಸ್ ಅವರ ಥ್ಯಾಂಕ್ ಯು